ಹಲೋ. ಹಲೋ. ಹಲೋ, ನಿತಿನ್ ಅದೇ? ಹಾಂ, ಬನ್ನಿ. ನಿತಿನ್, ಯಾನ್ ಶ್ರೀಧರ್ ಬರ್ತಾರ ಬಂದ ಮುಲ್ಕಿಡ್ದು. ಬನ್ನಿ ಸರ್. ತುಳುನಾಡ ದೈವಾರಾಧನೆ ಸಂರಕ್ಷಣೆ ವೇದಿಕೆ ರಿಜಿಸ್ಟರ್ಡ್ ತಂಡೋರ್ದು ಪಾತಿರ್ನು. ಹಾಂ ಸರಿ, ಬನ್ನಿ ಸರ್. ಅವಿರ್ ಉಡುಪಿಡ ಒಂಜಿ ಕೊರಗಜ್ಜನ ವೇಷ ಪಾಡಿ ಇರುತ್ತೆ ಸರ್. ನಾನು ಮೂಲೆ ಕೋಲದಲ್ಪನೆ ಉಲ್ಲೆ ಇತ್ತು, ಮೂಲೆ ಕೋಲದಲ್ಪನೆ ಉಲ್ಲೆ ಸರ್. ಅಂದೆ, ಇರು ಸಮುದಾಯ. ಎಂಕ್ಲು ಪೂಜಾರಿ ಸರ್. ಅಂದೆ, ನಮಕೊಂಚೂರು ಮನಸ್ಸಿಗೆ ಬೇಜಾರಾಯ್ತು ಸರ್ ಅವು. ಅಂದ್ ತಪ್ಪಾದ ಆತುಂಡು. ನಮ್ಮ ಸುರೇಶ್ ಮೇರ್ ಫೋನ್ ಮಲ್ದಿತ್ತೇರ್ ಸರ್. ಆರ್ ಫೋನ್ ಮಲ್ತೇರ್ ಪಂಡ ಕಮಿಟಿ ಇರ್ದು ಕಮಿಟಿ ದಗ್ಲು ಇಂಚ ಇಂಚ ವಿಷಯ ಪಂಡಿರ ಪಂಡ ಎಂಕ್ಲು ಎಡ್ಮ ವರ್ಷದಿಂಚಿ ನಮ್ಮ ಒಂಜಿ ವಿಶೇಷವಾದ ನಮ್ಮ ಮೆರವಣಿಗೆ ಇತ್ತುಂಡ ಬಬ್ಬು ಸ್ಥಾನಡ್ ಒಲ್ತ ಒಲ್ತ ಬೇತೆ ವೇಷ ಪೊಡ್ಚಿ ನಮ್ಮನೆ ಅನ್ನಗ ಆ ಒಂದು ಖಾಲಿ ಸ್ಟೀಲ್ ಒಂದು ಸ್ತಬ್ಧ ಅಂತ ಖಾಲಿ ಒಂದೆಟ್ ಟ್ಯಾಬ್ಲೆಟ್ ಉಂತು ಕುಲ್ಲುನ ಮಾತ್ರ ಬಕ ಪಿರವುಡು ಒಂದು ವಿವರಣೆ ದೇವಿಯರ್ನ ಕಥೆತ ಸ್ತಬ್ಧ ಉಂದು ಒಂಜಿ 2 ವರ್ಷ ಪಿರವುಡು ಕಂಟಿನ್ಯೂ ಒಂಜಿ 4ನೇ ಸಲ 2 ವರ್ಷ ಪಿರವುಡು ಕಂಟಿನ್ಯೂ ಅವಿಡ್ ಬಕ್ಕ ಯಾನ್ ಅಂಚ ಶೋಕ್ ಮಾತ ಪೋಯ ಬೊಕ ಆತಿಜಿ ಪನ ಎಂಕ್ ಮಲ್ತುಂಡ ಎಂಕ್ಲೇ ಮಲ್ಪು ಪನಗ ಕಮಿಟಿ ಇಡ್ಲ ಒಂಜಿ ಉಂದುಂಡು. ಕಮಿಟಿ ಮಲ್ಪುನ ಒಂಜಿ ದೈವಾರಾಧನೆ ಒಲ್ಪೊಪ್ಪೊಡು ಇರೆ ಗೊತ್ತುಜ್ಜೆ ಈರೊಂಜಿತ ದೈವದ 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 ಕೆಲಸ ಮಲ್ಪನಾರಂದ ಪಂಡರತೆ. ನಮಕ್ ದೈವ ನಮ್ಮ ನಮ್ಮ ತುಳುನಾಡದ ಶಕ್ತಿಲು ರೋಡುದ ನಮ್ಮ ಮಧ್ಯೆ ಉಪ್ಪೋಡೆ ಹತ್ತು ಕೊಡಿಯೇಟು ಉಪ್ಪೋಡೆ ದುಮ್ಮನೆ ದುಮ್ಮು ಮಲ್ದಿನ ತಪ್ಪೆ ಗೊತ್ತಾಂಡಿ ಆ ತಪ್ಪು ತಪ್ಪು ಮಲ್ತಂಡ ಒಂಜಿ ದಾದ ಪನ್ನಗ ಓಲ ಒಂದು ಅನಾಚಾರ ಖಾಲಿ ಒಂಜೆಟ್ ಒಂಜೆಟ್ ಹೋಯ್ತು ನಮ್ಮ ಟ್ಯಾಬ್ಲೆಟ್ ಕುಲ್ಲೊಂದು ಸೀದಾ ಬೋದು ಸರ್. ಆ ಮುಗಿ ಬಕ್ಕ ಎಂಕಲ್ ಜತ್ತೊಂ ಪೋತ ವೇಷಭೂಷಣ ಫೋನ್ ಮಲ್ತೇರ್ ಅದ ಪಂಡೆ ಯಾನ್ ಸರಿ ಸರಿ ದುಮ್ಮುನಿಂಚಿ ಮಲ್ದ ಎಂಕಲ್ ಸ್ತಬ್ಧ ಅನ್ನಾಗ ಖಾಲಿ ಉನ್ಮಾಟ ಮಲ್ಪುನತ ಅಂದ್ ಐಕ್ ಒಲ ಪರ್ಮಿಷನ್ ಇಪ್ಪು ಪಂಜೆಂದ ಅಂದ್ ಇಂಚ ಅಂದ್ ಗೊತ್ತುಜಿ ದುಮ್ಮುದ ಮಲ್ಪುನ ಪ್ರಶ್ನೆ ಅತ್ ಅಲ್ಪ ಅಪ್ಪನ ತನಿಮನಿಗನ ವೇಷ ಏರ್ಪಾಡ್ದಿನಿ ಎಂಕಲ್ನ ದೈವರಾಜನ ವೇಷ ಏರ್ಪಾಡ್ದಿನಿ ಅವು ಜೋಕುಲು ಸರ್. ತಪ್ಪೊಂದು ನಿಗಲೆಗೆ ಆಯ್ಜೆ ಸರ್, ನಿಗಲೆ ತಪ್ಪೊಂದು ತಪ್ಪು ಒತ್ತೊಂಡ ಸರ್. ನಿಕುಲು ತಪ್ಪು ನಿಕುಲು ಒತ್ತೊಂಡ ಮುಲ್ಪ ಒತ್ತೊಂಡ ಆಯ್ಜೆ ಗೊತ್ತ ನಿಕುಲು ಆ ದೇವರನ ದೈವದ ಜಾಗ ಒಲ್ಪಂಡು ಅಲ್ಪ ಬಹುದು ಕ್ಷಮೆ ಕೇಳಿ ನಿಕುಲು ದೈವಡ ವ್ಯಕ್ತಿಲ್ಲ ನಿಕುಲು ಕ್ಷಮೆ ಕೇಳೊಚ್ಚು ಗೊತ್ತಾಂಡೆ. ಮುಲ್ಪ ಈತ ದೈವಾರಾಧನೆಗೆ ಅಪಹಾಸ್ಯ ಆಪುಂಡು, ಈತ ನಿಂದನೆ ಆಪುಂಡು, ಈತ ಬೊಬ್ಬೆ ಪಾಡೊಂದುಲ್ಲೆರ್ ತುಳುವೇರು ಎರೆಗ್ ಬೋಡದು ಸರ್ ಪಲ್ಲೆ. ಖಂಡಿತ ಸರ್, ಎಂಕಲ್ ಯಾನ್ ಮಸ್ತ್ ಆಸೆ ಯಾನ್ ಪ್ರತಿ ಸಲ ನಟ ಕೊರಗಜ್ಜನ ಭಕ್ತಿ ಮಸ್ತ್ ಭಕ್ತಿ ಮಲ್ಪೆ ಎಂಕಲ್ ಯಾಪಲ ಬೀದಿ ಬರಲಿ ಅಂದ್ ಮಲ್ಪೆರೆ ಬಲ್ಲಿ ಇನಿತ ದಿನಟೊಂದು ಅಪಹಾಸ್ಯ ಆದ್ ಪೋಂಡತೆ ಒಂಜಿ ಸರ್. ತೆರಿದು ನಿಕುಲು ತುಳುವೇರತೆ ಎಂಕಲ್ ಪಂಡ ನಮ್ಮ ತುಲೆಗೆ ನಮ್ಮ ಬಟ್ಟಲು ನುಪ್ಪುಬಾರ್ದು ಉನ್ಪುನತೆ ಹೈದರಾಬಾದ್ ಗಲೇಜಿನ ಪಾರ್ ನಮ್ಮ ತಿನ್ಪಾನೆ ಆರ್ಲ ಬುಡುಪಾದ ಪಂಡೇರ್ ಸರ್. ನಮ್ಮನೆ ಯೋಚನೆ ಯೋಚನೆ ಮಲ್ಪೊಡತೆ ಖಂಡಿತ ಸರ್. ಯಾನಕ್ಕೆ ಸಪೋರ್ಟ್ ಉಳ್ಳುಲ್ಲೆ ನಮ್ಮ ಮಲ್ಪೆಲೆ ಬಲ್ಲಿ ಅನ್ ಯಾನ್ಲ ಪಂಡೆ ಎಂಕ್ಲ ಗೊತ್ತುಂಡು ಸರ್. ಬಟ್ ಎಂಕ್ಲು ಸ್ತಬ್ಧ ಚಿತ್ರ ಒಲ್ಪಲ ದೈವ ದೈವಾರಾಧನೆ ನನ ದುಮ್ಮು ಗೊಲ್ಪಲ ಟ್ಯಾಬ್ಲೆಟ್ ಬಳಕೆ ಮಲ್ತನಂಡ ಎಂಕ್ಲು ಮನ್ಪಂದ ಕುಲ್ಲು ನಕುಲತ್ತ ಖಂಡಿತವಲ್ಲ ಮನ್ಪಂದ ಕುಲ್ಲು ಜಗತ್ತ ದ್ಯಾಗ ಬನ್ನಗ ದೈವಾರಾಧನೆ ಕೊಡಿಯಡಿ ಟ್ಯಾವುಡು ಗೊತ್ತಾನೆ. ಅವು ಹಿರಿಯರು ಸೂರ್ಯಚಂದ್ರ ಕಾಲ ಮುಟ್ಟ ಒರಿನಂಚಿನ ದೈವಾರಾಧನತೆ ಇನಿ ಅಲ್ಲೆಗ ಮಾಯಾಪಿನಂಚಿನ ದೈವಾರಾಧನೆ ಆಗ್ತದೆ. ಇನ್ನಿಕುಲು ಬಬ್ಬು ಸ್ವಾಮಿಗೆ ಅವಮಾನ ಮಲ್ತಾರೆ, ಕೊರಗಜ್ಜಗೆ ಅವಮಾನ ಮಲ್ತಾರೆ, ಅಪ್ಪೆ ತನಿಮನಿಗೆ ಅವಮಾನ ಮಲ್ತಿದ್ದಾರೆ ನಿಕುಲು ರೋಡ್ ಶೋಟ್. ಸರಿ, ವಾಯ್ಸ್ ಬ್ರೇಕ್ ಆವೊಂದುಂಡು ಸರ್ ಒಂಚೂರು. ರೋಡ್ ಶೋಟ್ ಪೂರ ಮಲ್ಪುನಗ ನಿಕಲೆಗ್ ಒಂಚೂರು ಮನಸ್ಸಿಗೆ ಬೇಜಾರಾಯ್ಜಿ ಇಂಚಿನ ಒಂದು ಇರ್ನ ಇಲ್ಲದನೆ ದೈವ ಬಂದೆಂದಲೆ ಸರ್. ಸರ್ ಇರ್ನ ವಾಯ್ಸ್ ಬ್ರೇಕ್ ಆವೊಂದುಂಡು ಸರ್. ಕೇನೊಂದುಜ್ಜೆ ಇತ್ತೆ ಕರೆಕ್ಟ್ ಅಣ್ಣ ಕ್ಲಿಯರ್ ಅಂತ. ನಮ್ಮ ಯೋಚನೆ ಮಲ್ಪಡು ಗೊತ್ತಾನೆ. ನಮ್ಮ ತುಳುವೇರದು ನಮ್ಮ ಕಾಂಡೆಬಯ್ಯ ದೈವ ದೇವರನ ಗಂಧನ ಪೂರ ಪತ್ತು ನಕುಲು ನಮ್ಮ ದೇವರನ ಮುಂಡಗು ಗಂಧ ಪಾಡ್ ನಕುಲು ನಮ್ಮ ದೈವದ ಬಗ್ಗೆ ನಮಕ್ ಒಂಜಿ ಅಭಿಮಾನ ಪಡು ಗೊತ್ತಾನೆ, ಭಕ್ತಿ ಇಪ್ಪೊಡು ಅದೇ. ಇನ್ನು ನಮ್ಮನೆ ನಮ್ಮನೆ ಸಾಧಿ ತತ್ತನ ಅಂಡ ನಮ್ಮ ಆರಾಧನೆ ಪದ್ಧತಿ ಹೇಗೆ ತುಪ್ಪ ಅವನು. ಖಂಡಿತ ಖಂಡಿತ. ಮುಂದಾನೆ ಬಬ್ಬು ಸ್ವಾಮಿ ಟ್ಯಾಬ್ಲೆಟ್ ಬೋಪಿನ ದೈವನೇ, ಎಂಗಲ ತನಿ ಮನೆಗ ಪಿಕಪುಡು ಬೋಪಿನ ದೈವನೇ, ಕೊರಗಜ್ಜನ ಮುಟ್ಟಲೆ ಎಂಗೆ ತೊಂದು ಅಲ್ಪ ನಲ್ತೊಂದುಲ್ಲ ಅದೇ ಕೊರಗಜ್ಜ ಮುಟ್ಟಲೆಗೆ ತೊಂದು ಅಂಚ ಫ್ಯಾಷನ್ ಶೋ ಮಲ್ಪನ ದೈವನೇ ಕೊರಗಜ್ಜ. ಅಲ್ಪ ಉಂಡತೆ ವಿಡಿಯೋಡು ಸ್ಪಷ್ಟವಾದ ವಿಡಿಯೋಡು ಉಂಡತೆ ಸ್ಪಷ್ಟವಾದ ಉಂಡತೆ ಈರು ಉಂತೊಂದು ಅಂಚಿಂಚಿ ಪೋಪಿನ ಉಂಡತೆ ಸ್ಪಷ್ಟ ವಿಡಿಯೋ ಚಿತ್ರೀಕರಣ ಪಿದರ್ದು ಆಯ್ತು ಉಂಡತೆ ವಿಡಿಯೋಡು ಉಂಡತೆ ಸಾಕ್ಷಿ ಸಮೇತ ಗೆತ್ತೊಂದು ಕಾಲ್ ಮಲ್ಪುಂಡು ಗೊತ್ತಾಂಡೆ. ಸಾಕ್ಷಿ ಸಮೇತ ತುಳುವೇರು ಉಳ್ಳೇರು ಗೊತ್ತ ತುಳುವೇರು ದೈವ ಭಕ್ತಿನೇ ನಿಕಲೆಗೆ ಪುರ ದೈವ ಗೊಬ್ಬುನ ವಸ್ತು ಅದು ಪೆಂಕಲೆಗೆ ಭಕ್ತಿದ ನಂಬಿಕೆ ಅವು ಎಂಕನ ಸಂಕೇತ ದೈವಾರಾಧನೆ ಗೊತ್ತಾಂಡೆ. ಈ ಮನೋರಂಜನೆ ಕರಣೆ ಮಲ್ಪೇರತೆ ಅಕಲೆಗ್ ದೈವ ಗೊಬ್ಬುನ ವಸ್ತು ಆದುಪ್ಪು ಬಬ್ಬು ಸ್ವಾಮಿಲ್ಲ ಗೊಬ್ಬವೇರು ಅಪ್ಪೆಲ್ಲ ಗೊಬ್ಬವೇರು ತನಿಯಲ್ಲ ಗೊಬ್ಬವೇರು ಪೂರ ಮಂತ್ರದೇವತೆಲ್ಲ ಗೊಬ್ಬವೇರು ಪ್ರತಿಯೊಂಜಿ ದೈವನ್ನ ಗೊಬ್ಬವೇರು ಅಂಡ್ ಎಂಕಲ್ನ ಮೂಲ ನಂಬಿಕತೆ ಸರ್ ಎಂಕುಲು ಆರಾಧನೆ ಮಲ್ತೊಂಬ ಇದಿನ ದೈವಾರಾಧನೆ ಖಂಡಿತ ಸರ್ ಯಾನ್ ಒಂಜಿ ವಿಷಯ ಪನ್ಪೆನ್ ನಲ್ ದಿನ ಅವ್ಲು ಒವ್ಲ ಇಜ್ಜಿ ಸರ್ ಎಂಕ್ಲ ಮುಗಿ ಬಕ್ಕ ಜತ್ತದು ಆಂಡ ನಿಕುಲು ಒಂಜಿ ಅದಗ ವಿಡಿಯೋ ಮಲ್ದಿರ್ತಾರೆ ಆಂಡ ಒಂಜಿ ಆಂಡ ಎಂಕಲ್ನ ಮೂಲು ಕೊಡಿಯೇರಿಟ್ ಪಿಕಪ್ ಪೋಪುಂಡೆ ದೈವಲು ಅವು ದುಂಬುಡು ಮಲ್ದಿತ್ತ ಪನ್ಪಿನ ಕಾರಣ ಎಂಚ ಮಲ್ದರ್ ನಿಕಲ್ ದುಂಬುಡ್ಲ ತಪ್ಪೊಂದು ನಿಕಲೆಗ್ ಆತಿಜೆ ದುಂಬುಡು ಮಲ್ದಂಡ ಸರಿ ಓಕೆ 2 ವರ್ಷ ದುಂಬು ಮಲ್ದರ್ ಕರಿನಾಯಕ ಕಟ್ಟೆ ಅತ್ತನ ಒರಿನಾಯಕ ಕಟ್ಟೆ ಬಂದು ದೈವಾರಾಧನೆ ಒಂಜುಂಡು ನಿಯಮ ಹಿರಿಯರು ಕೊಡ್ತಿನ ಅದೇ ಶರಣ ಬಂದು ಬತ್ತನ ಮರಣಜಿಗೆ ದೈವದ ಕಲಟ್ ತಪ್ಪೊಂದೊಂಜಿ ಬಂದ ಆಂಡ ಇತ್ತದ ಇತ್ತದ ಇಡೀ ಇಂಚಪ್ಪ ಒಂಜಿ ಒಂಜಿ 2 ವರ್ಷ ಚಾಪಿನಂಚಿನ ದೈವಾರಾಧನೆ ನಿಂದನೆ ತೂಪುಜಾರೆ ಸಿನಿಮಾ ನಾಟಕೋಡು ಯಕ್ಷಗಾನ ಲೈಟ್ ನೆಟ್ ಸಾದಿ ಬೀದಿಡು ದೈವಾರಾಧನೆ ಬೀದಿ ಕಂತಿನ ನಿಕುಲು ತೂಪುಜಾರೆ ತೂದು ನಿಕುಲು ಈ ರೀತಿಯ ತಪ್ಪು ಮಲ್ಪುನ ನಿಕಲ್ಲೆಗ ಮನಸ್ಸಾತಿ ಒತ್ತು ಒತ್ತೊಂದು ನಿಕಲ್ಲೆಗ ದೈವಾರಾಧನೆದ ನಾನೇ ದೈವಾರಾಧನೆ ಬರೆದು ಕೊಡ್ತೇನೆ ಇಂಚೆಂಚ ಅಪಹಾಸ್ಯ ಮಲ್ಪಲೆ ನಾಟಕ ಸಿನಿಮಾ ಮಲ್ತಿಲ್ಲ ತುಳುವೇರು ಉಲ್ಲೇರಿ ಮಾತೇರು ತುಳುವೇರು ಉಲ್ಲೇರು ಗೊತ್ತಲ್ಲ ಎಂಕಲೆಗ್ ಬೇಜಾರಾಪುಂಡು ಗೊತ್ತಲ್ಲ ನಮ್ಮ ನಂಬಿಕೆಗೆ ನಮ್ಮನೆ ಮಸಿಬೆಲ್ಲು ನಾಂಡ ಬಕ್ಕ ಬಕ್ಕೊರಿ ಏನ ಬಕ್ಕೊರಿಗೆ ಎಂಚ ಪನೋಡಿ ನಮ್ಮ ಬೇತಕಲಿ ನಮ್ಮ ಎಂಚ ಪನೋಡು ಖಂಡಿತ ಸರ್ ಇರ್ ಪನ್ಪಿನ ಸರಿ ಅಂದೆ ಬಲ್ಲೆ ಇರ್ ತುಳುವೇತೆ ಖಂಡಿತ ಸರ್ ಮಸ್ತ್ ಭಕ್ತಿ ಮಲ್ಪುನೆ ಎಂಕಲ್ ಚಾಕ್ರಿ ಮಲ್ಪುನ ಅಲ್ಪ ಪನ್ನಗ ಚೆಂಡೆ ಒಟ್ಟುನ ಯಾನಿ ಅಲ್ಪ ಪೂರ ಮಲ್ಪುನ ಎಂಕಲ್ ಕಮಿಟಿ ದಾರಿ ನಮ್ಮ ಮಲ್ಪುನ ಅವೇ ತರತಮಿತ್ತುಂಡತೆ ತರತಮಿತ್ತುಂಡ ಅಕ್ಕಲು ಸರಿ ಇಪ್ಪಡು ಗೊತ್ತೇನೆ ಮನುಷ್ಯಾಗ ಎಂಕಲಾತೆ ಎಂಕಲ್ಲ ದೈವ ಭಕ್ತರಿ ಅಂಚಪಂದ ಎಂಕಲು ದೈವನ ಸಾದಿ ಬೀದರು ಪ್ರದರ್ಶನ ಮಲ್ಪುನಂಚಿನ ವ್ಯಕ್ತಿ ಅವರ ಬಲ್ಲಿ ಐಕ್ ಆರಾಧನೆ ಪದ್ಧತಿ ಪದ್ನಾಜಿ ಚೌಕಟ್ಟು ದೈವಾರಾಧನೆ ಆತ ನೀತಿ ನಿಯಮಂಡು ದೈವಾರಾಧನೆ ಬೀದಿ ಪ್ರದರ್ಶನ ಆಪಿನಂಚಿನ ಆರಾಧನೆ ಪದ್ಧತಿ ಹ ನಮಕ್ಕು ಚೂರು ಗೊತ್ತಾಪುಜೆ ಸರ್ ನಿಕಲೆಗ್ ಆತ ಗೊತ್ತಾಪುಜೆ ನಿಕಲೆ ನಿಕಲೆಗ್ ಈತ ಗೌರವ ಕೊಡ್ದು ನಿಕಲೆ ಪಾತ್ರನು ತುಳುವೇರು ಬಂದು ನಮ್ಮನ ನಮ್ಮನ ಮನಸ್ಥಿತಿ ಉನ್ನತೆ ನಮ್ಮನ ಸತಿ ಎಂಕಲೆಗ್ ಎತ್ತು ಕೋಪ ಬರ್ಪುಂಡು ಸತ್ತೆ ಆತ ಬೆಚ್ಚಾಪುಂಡು ಗೊತ್ತಾಂಡೆ ಆತ ಕೊದ್ದಿ ಉಂಡು ಎಂಕಲ ದೈವರಾಜನ ಪಿಕಾಪಟ್ ನಿಕುಲು ತುಮಂದು ಬೋದು ರ್ಯಾಲಿ ಮಲ್ಪುವಾರು ನಿಕುಲು ಜಾಲಿ ಮಲ್ಪುವಾರು ಅದೇ ಎಂಗಲ ತನಿ ಮನೆಗೆ ಪಿಕಾಪಡ್ ಬೋಡು ಭಕ್ತಿಪೂರ್ವಕ ಅದು ಮಲ್ದ ಸರ್ ವೆಂಚಿನ ಭಕ್ತಿಪೂರ್ವಕ ಭಕ್ತಿಪೂರ್ವಕ ನೀರು ಕೊಡಿಯೇರಿ ಪೋದು ಸೇವೆ ಮಲ್ಪಲೆ ಬಬ್ಬು ಸ್ವಾಮಿನ ಕ್ಷೇತ್ರ ಪೋದು ಕೊಡಿಯೇರಿ ಪೋದು ಸೇವೆ ಮಲ್ಪಲೆ ತುಳುನಾಡು ಸಾರ ಸಾರದ ಬಬ್ಬು ಸಾನ ಉಂಡು ಅಲ್ಪ ಪದಾರ್ನ ಸೇವೆ ಮಲ್ಪಲೆ ಅಂಚ ಭಕ್ತಿ ಇತ್ತಲ್ಲ ಸರ್ ಎಂಕಲ ಮೂಲತ ಕಮಿಟಿ ದಗಿಲೆ ಸರ್ ಎಂಕಲ ಅಂಚ ಕಮಿಟಿ ದಕ್ಕಲು ನುಪ್ಪು ತಿನ್ಪುಜಾರೆ ಕಮಿಟಿ ದಕ್ಕಲು ಬಂಜಿ ನುಪ್ಪು ತಿನ್ಪಿಲ್ಲತೆ ಕಮಿಟಿ ದಕ್ಕಲು ನುಪ್ಪು ತಿನ್ಪಿಲ್ಲತೆ ಅಪಗ ನಿಕುಲು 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 ರೋಡ್ ಶೋಲ್ಟ್ ಪ್ರದರ್ಶನ ಮಲ್ತಿನ ದೈವ ಆ ದೈವನು ಕೊಡಿಗೇರಿ ನೇಮ ಮಲ್ಪುಜಾರೆ ಎಂಕಲಿಗೆ ಮೇಸರ ಫೋನ್ ಮಲ್ತ ಪಂಡಿರ್ ಸರ್ ಎಂಕಲ ಒತ್ತೊಂಡ ಸರ್ ಇಜ್ಜಿ ಮಾತಿರ್ಲ ಪೋನ ತಪ್ಪಂದು ತಪ್ಪಾತ ನಂದು ಆಂಡ ನಿಕುಲು ಒಂಜಿ ದೈವದ ಜಾಗಡ್ ಪೋದು ಬಬ್ಬು ಸ್ವಾಮಿಡ ಕ್ಷೇಮಕ್ಕೆ ಖಂಡಿತ ಖಂಡಿತ ಅವು ಎಂಕಲು ಮಲ್ಪ ಸರ್ ಒಂದು ತುಳುನಾಡು ಗೊತ್ತಾಂಡೆ ದೈವಾರದ ನೆನವಲ್ಲ ಅಪಚುಕ್ಕೆ ಎಂಕುಲು ಬುಡುಪುಜ ಒಂದು ಮೂಲ ನಂಬಿಕೆದ ಹಿರಿಯರು ಕೊಡ್ತಿನ ಶ್ರದ್ಧೆ ಭಕ್ತಿನ ಎಂಕುಲು ಕಾಪಾಡುವ ಬರ್ಪಿನಕುಲು ತುಳುನಾಡದಕುಲು ಸರ್ ಗೊತ್ತಾಗತ್ತೆ ತಪ್ಪು ತಪ್ಪಾತನ ಹಿಡಿದ ದೈವರಾಜನ ಅಪ್ಪ ತನಿಮನಿಗಳ ತನಿಯಡ ಶರಣ ನಟ್ಟಿಲ್ಲ ತಪ್ಪು ನಟ್ಟಿಲೇಬಹುದು ಸರ್ ಸುಲ್ಮೇಲೆ ಜೈ ಶ್ರೀರಾಮ್ ಜೈ ತುಳುನಾಡು.